ಮೋಕ್ಯದ ಭಕ್ತಾಭಿಮಾನಿಲೆ ಬೋಳ ಮಲ್ಲಿಗೆ ಗರಡಿ ಪಂಪಿನ ಪುದರನು ಪಡೆಯಿನ ತುಳುನಾಡು ಉಪ್ಪುನ ಅವೇತೋ ಗರಡಿಲೆಡು ಪಿರಾಕದ ಗರಡಿ ಪಂಪಿನ ಪುಗಾರ್ತಿನ ಪಡೆಯಿನ ಕಾರಣಿಕ ಕ್ಷೇತ್ರ ಶ್ರೀ ಬ್ರಹ್ಮಬೈದರ್ಕಳ ಗರಡಿ ಬೋಳ ಕಾರಣಿಕದ ಅಪ್ಪೆ ದೇಯಿ ಬೈದಿದಿನ ಮಾಯಕದ ಪುಣ್ಯದ ಗರ್ಭಡು ತಾಯಿ ಜತ್ತು ಬತ್ತಿನ ಕಲಿಯುಗದ ಕಾರಣಿಕ ಪುರುಷರು ಕೋಟಿ ಚಿನ್ನಯರು ಪತ್ತಿತ್ತಿನಲ್ಪ ಮುತ್ತುಂಡು ಪನ್ಪಿನ ಲೆಕ್ಕ ಉಡಲೊರ್ಮೆ ಭಕ್ತಿ ನದಿ ಒಂದು ಪತ್ತಪ್ಪೆ ಬಾಲೆಲು ಒಟ್ಟು ಸೇರೊಂದು ಜಾರ್ದದ ಪುಣ್ಣಮೆಗು ವಿಜೃಂಭಣೆಡು ಮಲ್ಪುನ ನೇಮೋತ್ಸವಗು ನಿಕಲಿಗು ಮೋಕ್ಯದಲ್ಲೆ ಪೋಲೆ ಉಂದುವೆ ಬರ್ಪಿನ 17 ತಾರೀಕು ಬುಧವಾರದ್ದು 20 ತಾರೀಕು ಶನಿವಾರ ಮುಟ್ಟ ಬೋಳಡು ನೇಮೋತ್ಸವದ ಗೌಜಿ ಆ ಪ್ರಯುಕ್ತ ಸುರುತ ದಿನ ಗರಡಿದ ಇಲ್ಲಾರ್ದು ಅರಿಕೈಪು ಪಿದರ್ದು ಬ್ರಹ್ಮಬೈದರ್ಕಳ ಗರಡಿಗೂ ಪ್ರವೇಶ ಆಪುಡು 18 ತಾರೀಕು ಗುರುವಾರ ದಾನಿ ರಾತ್ರಿ 7 ಗಂಟೆಗೆ ಸರಿಯಾದ ಅನ್ನ ನೈವೇದ್ಯ ಸೇವೆ ಅಗೆಲ್ ತಂಬಿಲ ಅಂಚನೆ ಅನ್ನ ಸಂತರ್ಪಣೆ ಕಾರ್ಯಕ್ರಮ ನಡಪರೆಗುಂಡು 19 ತಾರೀಕು ಶುಕ್ರವಾರ ದಾನಿ ಕಾಂಡೆ 2 ಗಂಟೆಗೂ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಅಂಚನೆ ಮಧ್ಯಾಹ್ನ 1 ಗಂಟೆಗೂ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ನಡಪರೆಗುಂಡು 5 ಬೊಕ್ಕ ಆನಿ ರಾತ್ರಿ 9 ಗಂಟೆಗೂ ಒಲಿ ಮದೆ ಪಿದರ್ದು ರಾತ್ರಿ 2 ಗಂಟೆಗೂ ಸರಿಯಾದ ಬೈದರ್ಕಳ ದರ್ಶನ ನಡಪರೆಗೊಂಡು 20 ತಾರೀಕು ಶನಿವಾರ ದಾನಿ ಮಧ್ಯಾಹ್ನ ಮಾಯಂದಾಲೆ ಮಾನಿ ಬಾಲೆ ಸೇವೆ ಅಂಚನೆ ರಾತ್ರಿ 7 ಗಂಟೆದ್ದು ಪಿಲಿಚಂಡಿ ದೈವದ ಸಿರಿ ಸಿಂಗಾರದ ನೇಮೋತ್ಸವ ನಡಪರೆಗೊಂಡು ಈ ಮೂಜಿ ದಿನ ನಡಪು ನಂಚಿನ ಧಾರ್ಮಿಕ ಕಾರ್ಯಕ್ರಮಗಳು ಊರದ ಪರ ಊರದ ಮಾತಾ ಭಗವತ್ ಭಕ್ತರು ಹೆಚ್ಚಿನ ಸಂಖ್ಯೆಡು ಪಾಲನ್ನು ಪಡೆಯೊಂದು ಕ್ಷೇತ್ರದ ಕಾರಣಿಕ ಶಕ್ತಿಲೆನ ಕೃಪೆಕ ಪಾತ್ರರಾವಡು ಬಂದು ನಿಕಂಡ ಈ ಮೂಲಕ ವಿನಂತಿನ ಮಲ್ತೊಂದುಲ್ಲ.